ಬತ್ತರೆ ಬತ್ತೆಯಿಸಿ ಇತ್ತೆ ಬಾರಿ ಕಾಣೋಗತಿ ಬತ್ತನೆ ಬತ್ತೆಯಿಸಿ ಮರ್ಯಾದೆ ದಯ ಗೊತ್ತುಂಡೆ ಆತ್ ಬೇರೆ ಉಂಡು ನಮ್ಮ ಮುಲ್ಪ ಎರ್ಮಾದ ಊರುಡು ಬೊಗ್ಗು ಶೆಟ್ಟಿ ವಂಡಾಂಡು ಬೊಗ್ಗು ಶೆಟ್ಟಿ ಹೌದಾನೆ ಸೊರ ಬೊಗ್ಗು ಅಣ್ಣ ಗೆಲ್ಲಿಯಾಪು ಭಾರಿ ಮರ್ಯಾದೆ ಬಂಗಾರದ ಬೇಲೆಡು ಶೆಟ್ಟಿ ಶೆಟ್ಟಿ ಬೊಗ್ಗು ಶೆಟ್ಟಿ ಸುತ್ತ ನಾಲ್ವರು ಬಂಗಾರದ ಬೇರೆ ಬಿರ್ಸೆ ಏರಂದಕ್ಕೆ ಬೊಗ್ಗು ಶೆಟ್ಟಿ ಕಾರಣ ಉಂಡು ನಮ್ಮ ಬೇಲೆಂಚ ನಮ್ಮ ಬೇರೋಡು ದಗಲು ಬಾಜಿ ಮಲ್ಪನ ನಿಷ್ಠೆ ಉಂಡು ಎಂಚ ಗೊತ್ತುಂಡ ಒಂಜಿ ಬಂಗಾರ ಮಲ್ಪೆರೆ ಕೊರ್ಪೆರೆ ಅಂದ ಐಕ್ ಮುಪ್ಪ ಭಾಗದ ಕಲ್ಪ ಮಾಡುವ ಒಂಜಿ ಮುಪ್ಪ ಭಾಗದ ಪಿತ್ತಲೆ ಮಾಡುವ ಒಂಜಿ ಮುಪ್ಪ ಭಾಗದ ಬೊಳ್ಳಿ ಮಾಡುವ ಒಂಜಿ ಭಾಗದ ಬಂಗಾರ ಮಾಡುವ ಬಂಗಾರ ಅಂಚನೆ ಮಲ್ಪನು ಗೊತ್ತುಂಡೆ ಬಗ ಬದುಕೋಡು ಸ್ವಾಮಿ ಬದುಕೋಡು ಮಂಡ್ಯ ಖರ್ಚಿ ಜನ ನಮಗೆ ಮಿತ್ತು ಬರ್ರೆ ಸಾಧ್ಯ ಬಗ ಎಂಕಲ ಬಂಗಾರದ ಕಲಂಜಿ ಲಾಭ ಗೊತ್ತಿದ್ದೀರಿ ಹುಚ್ಚುಗಳಂಟ್ಲೆ ಅವಿನಾಭಾವ ಸಂಬಂಧ ಉಂಟು ಗೊತ್ತಿಲ್ಲ ಪಕ್ಕ ಕತೆ ಉಂಡು ಆಳಿದ ಕಾಲೋಡು ಹುಚ್ಚುಂಡಕ್ಕೆ ಎನ್ನ ಹಿರಿಯಾಕುಲು ಪುನಗ ಆರು ಬಂಗಾರದ ಬೇಲೆ ಮಲ್ತೊಂದಿತ್ತೇರಿ ಅಡೆ ಹುಚ್ಚು ಬರ್ಪುಂಡು 4 ಸಲ ಬಂದ್ಪೇರಿ ಎಡ್ಡೆಡು ಪಿರಪೋಲ್ಲ ಹುಚ್ಚು ಬೋಪುಜಿ ಎಂಕಲ ಉರಿ ಪುನಃ ಓಂಟೆಂಡತ್ತೆ ಎತ್ತೆರು ಲಟಕ್ಕ ಪಟಕ್ಕ ಅಂದ್ರೆ ರಟ್ಟು ಬೆಟ್ಟು ಕೊರಿಯರು ಹುಚ್ಚುದ ಕಂಟೆಲ್ದ ತಿರ್ತಿ ಕಪ್ಪೇರಿ ಹುಚ್ಚು ಅಲ್ಪದ 4 ತಿರುಗಿ ಕಾಲ ಕರಿಂಡಿ ಕಡೆ ಕುಡಂಜಿ ದಿನ ಏನ ಮಗನ ಬೇಕಲ್ಲ ಕುಡಂಜಿ ಹುಚ್ಚು ಬರ್ಪುಂಡು ಕೊಡಪ್ಪಗ ನನ್ನ ಜನ್ಮ ನೆನೆ ಪಾಪು ನನ್ನ ಪೂರ್ವಾಚಾರ್ಯಕ್ಕೆ ಮನ್ಸಿನ ಸರ ಉಂಡತ್ತ ನನ್ನ ಎಂಕ್ಲೆಗ ಆ ಸರ ಬೊರ್ಚಿಂದು ಹುಚ್ಚು ಅಲ್ಪದಿ ಪಿರಬೋಪು ಇರು ಹುಚ್ಚು ತೂತಾರ ಸಮ ಐತ ಕಂಟೆಲ್ದಲ್ಲಿ ಕೊಂಜಿ ಬಂಗಾರದ ಕಟ್ಟ ಉಂಡು ಎಂಕುಳು ಕೊಡ್ತೀನ ಒಕ್ಕ ಬಂಗಾರಕ್ಕೆ ಅಂತ ಲಾಭ ಗೊತ್ತುಂಡ ಹಿರಿಯಾಕುಳು ದಾದ ಬಂತೇರಿ ಮನೆಯಲ್ಲಿದ್ದರೆ ಚಿನ್ನ ಚಿಂತೆಯು ಯಾತಕ್ಕೆ ಅಣ್ಣ ದೇವಂಡೇರಿ ಬಂಗಾರ ಇತ್ತುಂಡ ಕಷ್ಟ ಕಾಲಗವಿನ ಅಡವುದೀದ ಅಂಡಲ ಬದುಕರ ಸಾಧ್ಯ ಯಾನು ಬೈದಿನಿಂದ ಆಗುತ್ತಂಡೆ ಊರ್ದಾಕಲು ಬಂದರು ದಾಲ ಪ್ರಜನಕ್ಕೆ ಒಂಜಿ ರುಯಿನು ಕೊಡ್ತಿನಾರತ್ತು ಬೊಗ್ಗು ಸೆಟ್ಟಿಂದು ಎಂಕಿ ಎಲ್ಲ ಕೊಡ್ತಾರೆ ಯಾನು ಬೆಂದಿದ ವಚ್ಚ ಒಂಜಿ ವಿಶೇಷ ಉಂಡು ಒಡಿಪದ ಅರಸುಲು ಸತ್ಯರಾಜರು ಅರ್ನ ಮಗಲೆ ಒಂಜಿ ಪದ್ದ ಯಾವರುಂಡು ಬೇಲೆ ಏರೆಗೆ ಬೊಗ್ಗು ಸೆಟ್ಟಿಗೆ ವಿಶ್ವಾಸ ಅಂಚ ಉಂಡು ನಮ್ಮ ಈ ಮಲ್ಲ ಕಲ್ಲ ಬೇಲೆ ಮತ್ತ ನಮಕ್ಕೆ ದಿಕ್ಕು ನಿಂಚ ನಮ್ಮ ದುತ್ತಾಯ್ತ ಅಂಚ ಎಂಟೆ ಬಂಗಾರದ ಬೇಲೆ ಮಲ್ಪನಾಯ್ತು ಕಡೆತ ಬೇಲೆ ನಾವು ಅಂಡ ದುತ್ತೈತ ತೂದಿ ಎನ್ನಡೆ ಬರ್ಪೇರು ನಮ್ಮ ಅಂಚ ಪ್ರಚಾರ ಕೊರ್ಪ ನೆಟ್ಟು ದಕ್ಕುಣ ವಿಜ್ಜಿ ನೆಟ್ಟು ಕೊರ್ಪುಣ ವಿಜ್ಜಿ ಹಿಂದೆ ಬನ್ನಿ ಹಿಂದೆ ಖರೀದಿಸಿ ಇಂಥ ಮಾತ್ರ ಪ್ರಚಾರ ಕೊಟ್ಟು ನಮ್ಮ ಜನಕ್ಕೇನು ವೈಪ್ಪ ಎಲ್ಲಿಯಾದರೂ ವಿಚಾರಿಸಿ ಕಡಿಮೆ ದರ ಇದ್ದರೆ ಅಂದೇ ನಿಮಗೆ ಚಿನ್ನ ಹಿಂದೆ ಕೊಡಲಾಗುವುದು ಅಂಚ ಬರದೂರ ಬಾಡು ಎತ್ತೋ ನೀ ಸಾಲು ಏ ಪಾತಿರ್ದು ಕೊಟ್ಟು ಕಳಿಸಿನ ಗೊತ್ತಾಯ್ತು ಅರಸು ನಡೆ ಹೋಯಾರೆಂಡು ಮತ್ತೆ ಎಂಚ ಅಲತ್ತ ಮಾತಾಡ್ತಾನೋ ಅಂಚ ಅಂಚಿ ಹೋಗಬೇಕು